ಬಲ ಇಂದು ತುಳಿ ನಮ್ಮ ಅಲ್ಪ ನಾನೊಂಜಿ ಅಲ್ಪ ಸಣ್ಣ ಮ್ಯಾಗಿ ರೆಡಿ ಆವೊಂದುಂಡು. Hi guys, welcome back to my YouTube channel. ಬುಕ್ಕ ಮಾತ ಎಂಚಲರ್ ರಡ್ಡ್ ದಿನ ಆಂಡ್ ಲಾಗ್ ಮನ್ಪಂದೆ. ದಾಯೆ ಚೂರು ಬರೇರೆ ಅವು ಪೂರ ಇತ್ತುಂಡು, ಅಂಚಾದ್ ಲಾಗ್ ಮನ್ಪೆರೆ ಆಯಿಜಿ. ಬುಕ್ಕ ಇತ್ತಿತ್ತಲೆ ಬರ್ಸ ಬೈದಿನ ಕಡೆ ಕಾಂಡೆ ಫುಲ್ಲು ಚೂರು ದೊಂಬಿತ್ತು. ಹಿಡ್ದು ಬೊಕ್ಕ ಬರ್ಸ ಬೈದಿನ ಅವು ಎಡ್ಡೆ ಮಜಾ ಇತ್ತು. ಕೊಂಟು ಪಾಡ್ತೇರು ಮಿತ್ತು ಬರ್ಸ ಬೈದಿನ ಗೊತ್ತೇಜಿ. ಬರ್ಸ ಬರ್ಸ ಸಡನ್ ದೊರಿನ ಅಂಚ ಫುಲ್ ಕುಂಟು ಪೂರ ಚಂಡಿ. ಆನೆ ಯಾಪ ಕೋಡೆ ಬೈ ಅರ್ಧ ಪಾಡ್ತೆ ಪಸೆ ಆಜಿ ದಿತ್ತುಂಡು. ಅವುಲ ಚಂಡಿ ಫುಲ್ ಬಲ್ಲ ಪಾಡ್ತೆ ಮಂಡಿ ಪಿಚ್ಚಾತದೆ. ಇತ್ತೆ ಪಿರಾರ್ದೇರುಂಡು, ಅವು ಒಲ್ಪ ಪಾಡ್ನಿಂದ ಜಾಗ ಇಜ್ಜಿ. ಐಕೆ ತಿರ ಮೂಲು ಕೋರ್ಲು ಒಂಜಿ ಆಪ್ ಬೀಡ್ದ ಪುಗ್ ದಿರೇನು ಗೊಂಡು ಪಾಡ್ದಿರ ಅವನು ಪೂರ ಮಗ್ರತ ಪಾಡ್ತಾನೆ. ಒಂಜಿ ರಡ್ಡ್ ಬೇಲೆ ಮನ್ಪುನಿ ಕೋರ್ಲು ಅಂತಾರೆ ಭದ್ರ ಕೋರಿದ. ಇತ್ತೆ ಬಡ್ನೆ నీకు బాగా బుద్ధి ఉండు మన తూనగ ಬರ್ಪುಂಡು. ಆ ಇಮ್ಮಿ ಮಿಮ್ಮಿ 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 ಆತು ಮಂಗಲ ಆತು ಮಂಗಲ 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 ಗೊಬ್ಬರ ಖುಷಿ ಆಪುನೆಟ್ಟ ಮುಚ್ಚು ಮುಚ್ಚು ಮುಚ್ಚು. ಅಪ್ಪೆ ಕ್ಯಾರೇಜ್ ಅಪ್ಪೆ ದಾಲ್ದ ತೊಂದರೆ ಇಜ್ಜಿಂದೆ ತುಲೆ ಗೇಶಕುಲೋ ತಿಂಪಿ ತಿಂಪಿ ಬೋದ ನಿಕ್ಕ ತಿಂಪಿ ತಿಂಪಿ. ಒಂಜೊರಿ ಅವು ಒಂಜಿ ಪಾಪ ಒಂದಾಂಡ್ ಅವೇ ಬೇಜಾರ ಪೋ ಬಲ ಬೇರೆ. ಅವು ಮಸ್ತ್ ಮೇಲೆ ತೆತ್ತಿದ್ದು ಕೊಡ್ತು ನಾವು ಮಸ್ತ್ ಹೊಡಿತದ್ದು. ನಮ್ಮ ಕಾಲು ಒಂಜಿ ಮೂಜಿ ನಾಲ್ ಹತ್ತಿ ದೀತೀನಿ ಅಂಚದವು ರಡ್ಡ್ ಕಿನ್ನಿ ಹೊಡೇನೆ. ಬುಕ್ಕ ವಾಮೆ ಕಿಮ್ಮೆಗ್ ಪೋಂತುನು ಅಂಚದ. ಬುಕ್ಕ ಈ ಬಸ್ ಮುಂಪು ಜಾಗೆಲ ಇಜ್ಜದ ಪಾ ಬರ್ಸ ಟೈಮ್ ಬುಡ್ರೆಲ ಆಪುಜಿ ಡಿ ಪಂಡ ಪೋಯರ ಮುಲ್ಪ ಆಪುಜಿ ಓಲ್ಲ. ಅದಕ್ಕೋಸ್ಕರ ಅಮ್ಮ ಬೊರ್ಚಿ ಪಂದೀನಿ. ಬುಕ್ಕ ಅಮ್ಮಗ್ ಪಂಡ ಕೋರಿ ಕಮ್ಮಿ ಉಂಡು ಪಂಡದು ದಿಪ್ಪ ಇಂದು ತೆತ್ತಿ ದೀನೈಕ್ ಕಾಪು ಕೊರ್ನಿ ಅಣುತಿಲ ಒಂಜಾಂಡ್ ತೆಗೊಚ್ಚಿ ಓಲ ತೆತ್ತಿ ದಿಪ್ಪುಜಿ ಪರ್ಬೊಚ್ಚಿ. ಕೋರಿ ಪೂರ ಕಮ್ಮಿ ಆದ್ ಪೋತುಂಡು ಇತ್ತೆ. ಏತ್ ರಡ್ಡೆ ಪುಂಜಿ ಉಪ್ಪುನೆ ಅವುಲ ಆಯ್ ಓಲು ಪೋತು ಗೊತ್ತಿಜ್ಜಿ ಓಲು. ಹಾಂ, ಉಲಾಯಿ ಪೋತೆ ಮುಳುಲ್ಲಲ್ಲ. ಲ್ಯಾಬಿ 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 ತುಚ್ಚುನಿ ಇಂಕು ಲ್ಯಾಬಿ ತುಚ್ಚುನಿ ಲ್ಯಾಬಿಗೆ ತಿಂಡ್ರೆ ಪಾಡಿ ಚಾಂದ್. ಲ್ಯಾಬಿ ಲ್ಯಾಬಿ ಲ್ಯಾಬಿಗಂದ ಪತನ್ ಚೇಂಜ್ ಮಂದನೆ ಇತ್ತೆ ಮುಲ್ಪ ಆತುಂಡು ಶಾರ್ಕ್ ತುಳಿ ತಿಡೆ ಬೈದಿನಿ. ದಾಯೆ ಪಂಡ ಅವು ಕಟ್ ಆತುಂಡು ಇತ್ತೆ ಸ್ಟ್ಯಾಂಡ್ ಅಂಚ. ಐಕೋಸ್ಕರ ಅವು ಇತ್ತಡೆ ಪೋತುಂಡು ಅಡಿಗೆಣಿಗೆ ರಡ್ಡ್ಲ ಅಂಚ ಅದು ಇತ್ತೆ ಅವು ನೆತ್ತ ಮಿತ್ತುಂಡು ಪೋಯ್ತೆ ಮಿತ್ತೆ ಪುದರ್ದ ಸಾಕೇಸ್ತ ಮಿತ್ತುಂಡು ಅಂಚ. ಚೂರು ಬೆಚ್ಚ ಮಂತಿನಿ ಐಕೋಸ್ಕರ ಒಂದು ಪುಕ್ಕಿರ ಪೂರ ಪುಂಕಿ ಪುಂಕಿ ಒಂದು ಸ್ಮೆಲ್ ಬರ್ಪುಂಡು. ಐಕೋಸ್ಕರ ಚೂರು ಗ್ಯಾಸ್ ಚೂರು ಬಟ್ಟಲು ಪ್ಲೇಟ್ ಬೆಚ್ಚ ಮಂದು ಐಕ್ ಚೂರು ಪುಗೆರೆ ಪರ್ದಿಂಡು ಇತ್ತೆ ಸರಿ ಆಂಡ್ ತಾಟುನಿ. ಇತ್ತೆ ಇತ್ತೆ ಚೂರು ಚೂರು ಬೀಡಿ ಕಟ್ಟುನಿ ಪಂಡ ಕಾಲೇಜ್ ಸ್ಟಾರ್ಟ್ ಆಂಡ ಅಂಚೆನೆ ಬೊಕ್ಕ ಬರೆಯರೆ ಓದಿರ ಪೂರ ಉಪ್ಪುಂಡು. ಅಂಚ ಟೈಮ್ ಎಂಪುಜಿ ಬೊಕ್ಕ ಬೇಲೆ ಉಪ್ಪುಂಡು. ಐಕೋಸ್ಕರ ಇತ್ತೆ ಚೂರು ಚೂರೇ ಬೀಡಿ ಕಟ್ಟುನಿ. ಮುಂಜಿ ಮುಂಜಿ ಗಚ್ಚಿದ್ ಕತ್ತಿರ್ತಿತ್ತೆ ಇತ್ತೆ ಕಟ್ಟೊಂದುಲ್ಲೆ. ಎಲ್ಲ ಕಾಲೇಜ್ ಉಂಡು ಹೆಚ್ಚು ಗೊತ್ತಿಜ್ಜಿ ದಾದ ಅಂದ್ ಮೆಸೇಜ್ ಪಾಡಿಜೆರ್ ಎಲ್ಲ. ಬೊಕ್ಕ ಟೀಚರ್ಸ್ ಡೇ ತಮೆಕ್ಲು ಸಣ್ಣಕ್ಲೆ ಪೂರ ರಜೆ ಇಲ್ಲಡ್ ಪೂರ ರಜೆ ಇಲ್ಲೇರಿಲ್ಲ, ಎಂಕ್ ಮಾತ್ರ ಗೊತ್ತಿಜ್ಜಿ. ಬೊಕ್ಕ ದಾದ ಪಂಡ ಆ ಆಂಡ್ ರಡ್ಡ್ ದಿನ ಉಪ್ಪುಂಡು ಎಲ್ಲ. ಎಲ್ಲ ಅಂಚು ಗಣೇಶ ಚತುರ್ಥಿಲ ಬತ್ತುಂತುಲೆ ಏತ್ ಬೇಗ ಚೌತಿಲ ಬತ್ತುಂತುಲೆ. ಅಷ್ಟೇ ಮುಗಿದು ಚೌತಿಲ ಸುರು ಆಂಡ್ ತುರೆ. ಗೌರಿ ಪೂಜೆ ಮಂಡಂಗಂತೂ ಖುಷಿ ಆಪುಂಡು. ಕಪ್ಪು ಬಲೆ ಪಾಡ್ನಿ ಅವಂತೆನ ಫೇವ್ರೆಟ್ ಏತ್ಲ ಉಂಡು ಎಂಕ್ ಇಲ್ಲಡೆ ದುಂಬುದ ಪೂರ ಮಸ್ತ್ ಯಾಪ ಪೋಯಿ ವರ್ಷದ ಪೋಯಿ ವರ್ಷದ ಪೂರ ವರ್ಷ ವರ್ಷದ ಕಂಚೆ ದೀಪು. ದಾಯೆ ಪಂಡ ಅವು ಅವು ದಾಲ ಆಪುಜಿ ಅತ್ತ. ಬೊಕ್ಕ ನಮ ಯಾನ್ ಕುಂಟಾರ್ದ ಪೂರ ದೆಪ್ಪುನು ಜರ್ಪುಡ ಉಂಡು ಪಂದ್ ಅಂಚ ದೀದ್ ಉಂಡಲ್ಪ. ಅಂಚ ಈ ವರ್ಷ ಕನವೊಡು ಮಾವು ಪೂರ ಅವು ಅಮ್ಮ ಕಣಪೇರು. ಚೌತಿ ಪಂಡಗಂತೂ ಬಾರಿ ಖುಷಿಯೇ ಖುಷಿ. ದಾಯೆ ಪಂಡ ಕರ್ಂಬು ಅವು ಜಾಲಿ ಜಾಲಿ. ಅಂಚನೆ ಈ ಸಲ ಬರ್ಸ ಉಂಡು. ಈ ಬರ್ಸರ್ದೆ ಪೋಯೆರೆ ಆಪುಜಿ ಓಲಿತ್ತಿನಲ್ಲ ಅವೆಂಜಿ ಉಂದು ಬಂಗ ಬಲೆ. ಅಲ್ಪ ಸಣ್ಣ ಮ್ಯಾಗಿ ರೆಡಿ ಆವೊಂದುಂಡು. ಸಣ್ಣ ನಿನ್ನ ನಿಜ ಪುದರ್ ಪನ್ ದಾದಾ? ನಿನ್ನ ರಿಯಲ್ ನೇಮ್ ಏನು ಹೇಳು ಹುಡುಗಿ. ನನ್ನ ನಿಜ ಪುದರ್ ಶರಣ್ಯ, ಲೆಪ್ಪುನ್ ಮಾತ್ರ ಸಣ್ಣ ಉಂಡು. ಅದ ಎಲ್ಲ ರಜದ ದಾಯೆ? ಟೀಚರ್ಸ್ ಡೇ ಅತ್ತೆ ಅಂಚ. ಇನಿ ಪ್ರೋಗ್ರಾಮ್ ಪೂರ ಇತ್ತನಿಗೆ ಸಣ್ಣಗು? ಒಂದು ಡ್ಯಾನ್ಸ್ ಕೊಡ್ತಾರೆ. ಸಣ್ಣನಿದ್ದನಿಗೆ ಡ್ಯಾನ್ಸ್? ಡ್ಯಾನ್ಸೇ ಬಿಜಿ. ದಾಯೆ? ಏ ಪಂಡ ಪದ್ಯ ಡಿಸೈನ್ ನಿಕ್ಕೆಂಚಿನ ಬದ್ದೆ ಬೋಡಿತ್ತೇನೆ ಎಡ್ಡೆ ಪದ್ಯ ಬೋಡಿತ್ತು. ಓಹೋ ಹೋ, ದಾದ ಮಂತದಲ್ಲ ಬಣ್ಣ. ಮ್ಯಾಗಿ ಮಂತಂದ್ರೆ ರೆಡಿ ಆಗಿದೆ. ಹ್ಮ್. ಬಿಚ್ಚು ಬಿಚ್ಚುಂಡು. ಓ, ಟೇಸ್ಟ್ ಅದು ಮ್ಯಾಗಿಗೆ ತೆತ್ತಿ ಪೂರ ಪಾಡ್ದಲ್ಲ. ಹ್ಮ್. ತಿನ್ಪಾ. ಬೆಚ್ಚ ಬೆಚ್ಚ ಕೊರೊಡ್ಚಿ. ನೈಟ್ ಟೇಸ್ಟ್ ಮಾಡಿ ವಿಡಿಯೋ ತೊಳಿ ಪೊಮ್ಮೆಕ್ಕ ಮ್ಯಾಗಿ ತಿನ್ನೊಂದುಳ್ಳೆ ಬಾಯ್ ಪತ್ತು. ಹ್ಮ್, ಹಾಂ, ಸೂಪರ್ ಆತಂದು. ತೆತ್ತಿ ಪೂರ ಪಾಡ್ದಲ್ಲ, ಎಡ್ಡೆ ಆತಂದು. ಹ್ಮ್. ಟೇಸ್ಟ್. ಹ್ಮ್ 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 ಹ್ಮ್, ಬೆಚ್ಚ ಬೆಚ್ಚ ಬಾಯ್ ಬತ್ತನ. ಎಡ್ಡೆ ಆತಂದು. నాకు ನೀರುಳ್ಳಿ ಕೂಡ ಆಡಿದ್ದೀನಿ, ಸಖತ್ತಾತು. ಅದ. ಆನೆಗಿದ್ದದ ಸಿರಪ್ ಲೈಕ್ ಅಂಚನೆ. ರಾಮಾಯಣ ದೇರು ಎತ್ತು ಚಂಡಾಮಣ. ರಾಮಾಯಣ. ಮ್ಯಾಗಿ ಅಂತೀರ, ಮಸ್ತ ಮ್ಯಾನ್ ಅನ್ಸುತ್ತೆ ಮ್ಯಾಗಿ. ಎಂಕ್ಲೆ ಎಂಕ್ಲೆ ಮಂದ ಅಂಕಲ್ ಚಿಪ್ಪಾದ ಮಂದ ಬಲ್ ಸಣ್ಣ ತೆತ್ತಿ ಪೂರ ಪಾಡ್ದು ಮಂದಲ್ಲ. ಅಂಚ ಬಯ್ಯ ಅಂಚಿಸ್ತೆ ಬಯ್ಯ ಪಿರ ಅಮ್ಮ ಕಣ ಪೇರು ಪೇರು ಬಿಸ್ಕೆಟ್ ಪೂರ ಉಪ್ಪು ಹಾಕ್ತಾರೆ. ಮ್ಯಾಗಿ ತಮ್ಮ ತುಳ ನೆರ್ಪೇರು ತಿನ್ನೋ ನಮ್ಮ ಅವೇನೆ ತಿನ್ಪಂದು ಆರೋಗ್ಯ ಗಂಟೆಲದ್ದು ಅಂಡಲ ಬಡನಾಗೆ ಈಸಿ ಆತಿ ಕುಡೆ ಬಂಡವೆ ಮ್ಯಾಗಿ. ಅಂಚ ಮ್ಯಾಗಿ ತಿಂದಿದ್ದು ಮುಲ್ಪ ಕುಳೊಮ್ಮೆ ಅಂದು ಬೀಟಿ ಕಟ್ಟೊಂದಿಲ್ಲ. ಒಂತೇರು ಉಂಡು ಅವು ಹಾಯ್ಬೇಕು ಒಂಚೂರು ಅರ್ತೇರ ಪೂರ ಉಂಡು ಪೋಡಿತ್ತೆ. ಬರ್ಸ ಚೂರು ಬಿಡ್ತುಂಡು. ಅಂಚಾದು ನೀರ ನಾನು ಇತ್ತತ್ತೆ ಒಂಚೂರು ಉಂಡು ಬುಕಾಂಡ್. ಹೊಸ ಜನನ ತೊಚ್ಪಾಯರುಂಡು, ವೀಡಿಯೋ ತೊಚ್ಪ, ಲಾಗ್ ತೊಚ್ಪ ಹದಿನೈಜಿ ಬಲಿ ತೇರು ಪನ್ಪೆ ಇಂದು ತುಳಿ. ನಮ್ಮ ಅಲ್ಪ ನಾನೊಂಜಿ ಜನ. ಏ ಶಿಂಬಿ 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 ಶಿಂಬಿ. ಹ್ಞೂ, ದಾನೆ ತಿನ್ರತ್ತು ತಿನ್ರತ್ತು ತುಳಿ. ಹಬ್ಬ ಬರ್ತದೆ, ಮಿತ್ತೆ ಬರ್ತದೆ ಬುಡ್ ತುಳಿ. ಏ, ಬಾರಿ ಶೇಲೆ ಒಂದು ಏನು ಶೇಲಿ ಶೇಲೆ ಒಂದು ನನ್ನ. ಹ್ಞೂ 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 ಹ್ಞೂ. ಸಿಂಬಿ ಸಿಂಬಿ ಸಿಂಬಿ, ಚಾರ್ಲಿ చేసి ತುಳಿ. ಚಾರ್ಲಿ ಏನೋ ಬಾಯುಂಡು ತುಲೆ ಬೊಂಬೆ ತುಚ್ಚಲೆ ಮನದೆ. ಶಿಂಬಿ, ಹಾ ಶಿಂಬಿ ಶಿಂಬಿ ನಾನೇ మెందు ಕಳುವೆ ಮೊಳ್ಳ ಕಳುವೆ ನಮ್ಮಿಲ್ಲದ ಮೊಳ್ಳ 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 ಕಳುವೆ ಏಕೆ ನಂಗೆ చెప్పండి. ಶಿಂಬಿ ಆಮೇಲೆ ನಮ್ಮ ಜನ ನಾನೊಂಜಿ ಅವು ಯಾಪಕನ ಇದ್ದೀನಿ ಪಂಡ. ಅವು ಕಂತ ಮಸ್ತ್ ನೋಡ, ಕಂತ ಮಸ್ತಿ ನೋಡ, ಮಸ್ತ್ ಎಲ್ಲಿ ಇತ್ತು ಐಕಾದ ಎಂಕ್ಲೆ ಲಾಗ್ ಪೂರ ಪಾಡಿ ಇಜ್ಜಿ. ಬುಕ್ಕದಾದ ಪಂಡ ಅವು ದಾಯಕನ ಇದ್ದೀನಿ ಪಂಡ. ನಮ್ಮ ಪಪ್ಪಿ ಇತ್ತನದ ಅವು ಒಂಜಿ ನಾಯಿ ಅವು ಅಡೆ ಪೋತುಂಡದ. ಅಕಲ್ ಸಾಂಕೊಂದುಲ್ಲೇವೆ ಅವು ಅಲ್ಪನೆ ಸೆಟ್ಲಾಸ್ ನಮ್ದು ಅದೇ ಬಾರ್ಪುಜಿಂಚ ಅದಂದು ನಾಯಿ ಕನ ಇದೆ. ನಿಂದು ನಾಯಿ ಪಂಡ ಅಮ್ಮಗ ಕೊಡ್ತೀನೇರು. ಅಂಚ ಸಾಕು. ಬಾರಿ ದಡ್ಡ ಗೊಬ್ಬರ ಮಾತ್ರ ಆತೆ ಡೇಂಜರಸ್ ಉಂಡು ನಮ್ಮನ್ ಬಂದುಂಡು. ಅಂಚ ಅದು ಫುಲ್ ಬ್ಲ್ಯಾಕ್ ಬಣ್ಣ ಒಂಚೂರು ಮಸ್ತ್ ರೊಂಬಿತ ಎಡ್ ಬೊಕ್ಕ ಅವು ಒಂಚೂರು ಮಲ ಒಂದು ಉದ್ದ ಯಾರ ಬಡ್ದ ಒಂಚೂರು ಸಪುರ ಅಂದ್ ಬತ್ತೇಂಡೆ. ಅಂಚ ಖುಷಿ ಆಪುಂಡು ಗೊಬ್ಬರ ಪೂರ ಬಾರಿ ಬುದ್ಧಿ ಉಂಟು. ಅಂಚ ಸಿಂಬಿ ಬಂದೈತೆ ಪುಣ್ಣು ಚೂರು ಬೇಲೆ ಉಂಡು. ಅಂಚೆ ನೀಲಾಗ್ ರೆಂಡು ಬಂದ ನಿಕ್ಲೆ video please subscribe, like, share, play. Bye.